Hey guys, welcome back to my channel Pooja Tulu Vlogs. Okay, I know ಮಸ್ತ್ ಡಿಸ್ಟರ್ಬೆನ್ಸ್ ಉಂಡು ಒಂಜಿ ಮೇಟ್ ಅಲ್ಪ ಪಂತಿ ಕಟ್ ಮಲ್ತುನಕ್ಲುಲ್ಲೇರು ಒಂಜಿ ಮಲ್ಪ ಕೋರಿ ಬಲ್ತುಂಡು ಐ ಆಮ್ ವೆರಿ ಸಾರಿ ಫಾರ್ ದ್ಯಾಟ್ ಅಂಚನೆ ಏನು ಔಟ್ಫಿಟ್ ನಿಖಿಲ್ತುದು ಎನ್ನೊಂದು ಪರಿ ಮುರನ್ನ ವ್ಲಾಗ್ನೇ ಕಂಟಿನ್ಯೂ ಮಲ್ತೊಂದುರ್ಲೇನೆ ಯಾನಂದ್ರೆ ಆ್ಯಕ್ಚುಲಿ ನೋ ಯಾನು ಕೂಡ ಸೇಮ್ ಔಟ್ಫಿಟ್ ಪಾಡ್ದು ಒಂಜಿ ತಿಕ್ಕಡಿಗೆ ಪೋಂದಿರ್ಲೆ ಲೈಕ್ ಈ ವ್ಲಾಗ್ ಉಂಡತೆ ನಿಖಲು ಆ್ಯನ್ ಪನ್ಪುಜಿ ಬಿಕಾಸ್ ದಾದ ಪನ್ಪುಜಿ ಅನ್ನ ನಿಕ್ಲಿಕ್ ಬಿಕಾಸ್ ದಾದ ಒಂದು ಗೊತ್ತೇನ ಲೈಫ್ ಇತ್ತೆ ಯಾನ್ ದಾದ ಪನ್ಪೆನ ಐಡ್ದು ಪೂರ ಆಪೋಸಿಟ್ ಆವೊಂದುಂಡು ಲಿಟ್ರಲಿ ಆಪೋಸಿಟ್ ಆವೊಂದುಂಡು ಲೈಕ್ ಏನು ದಾದ ಎನ್ನುವೆ ಐಡ್ದು ಅವೇಂ ಕಾಪುಜಿ ದೂರ ಪೋಡುಂದೆನ್ವೆ ಅವೇಂ ಕಾಪುಜಿ ಟೋಟಲಿ ಲೈಫ್ ಈಸ್ ಅ ಮೆಸ್ ನಾವು ಇನಿ ಕೊಂಚ ಕ್ಲಾರಿಫಿಕೇಶನ್ ತಿಕ್ಕೊಂಡು ನಾನು ಎನ್ನೊಂದಿಲ್ಲ ಐ ಮೀನ್ ಕೆಲವು ಸುಮಾರು ವಿಷಯ ನಿಕ್ಲೆಗ್ ಪನಿಯರ್ಲುಂಡು ಅಂಚೆ ನೀನು ನನ್ನ ಫ್ರೆಂಡ್ಸ್ ಎಲ್ಲ ನಿಕಲ್ ಮೀಟ್ ಮಾಡ್ಬಾರ ಲೈಕ್ 2 ಪರ್ಸನ್ ವೆರಿ ಇಂಪಾರ್ಟೆಂಟ್ ಪರ್ಸನ್ ಹಾಕಲ್ಲ ಒರ್ತಿ ನಿಕಲ್ ಆಲ್ಮೋಸ್ಟ್ ಎನ್ನ ವ್ಲಾಗಡ್ ತೂಪರ್ ಲೈಕ್ ಆಲೆನ್ನ ವ್ಲಾಗಡ್ ಫಸ್ಟ್ ದಿಂತೆಲ್ಲ ಬರೋದಿಲ್ಲ ಅನನ್ಯ ನಿಕ್ಲೆ ಗೊತ್ತುಂಡು ಆ್ಯಂಡ್ 1 more ಪರ್ಸನ್ ಅನ್ನ ಬಗ್ಗೆ ನಿಕ್ಲೆ ಗೊತ್ತು ಪಂದು ಬಟ್ ಇನಿ ಆನ್ ವ್ಲಾಗಡ್ ನಿಕ್ಲೆಗ್ ಡೀಟೇಲ್ ಅದು ಪನ್ಪ ಆ್ಯಕ್ಚುಲಿ ಗೊತ್ತು ಜೆಂಕ್ಲಿ ನೀ ಮೀಟ್ ಆಪನ ದಾದ ಐ ಡೋಂಟ್ ನೋ ಕರೆಕ್ಟಾದ ಎಂಕ್ ಗೊತ್ತುಜಿ ಬಟ್ ಇತ್ತ ಸದ್ಯಗ ಪ್ಲಾನ್ ಉಂಡು ಎಂಗಲ್ 3 ಜನ ಮೀಟ್ ಆಪ ಒಂಜಿ ಕೆಫೆಟ್ ಮೀಟ್ ಆಪ ಅಂದ್ ಆ್ಯಕ್ಚುಲಿ ಇನ್ನಿತ ಪ್ಲಾನ್ ದಾದ ಪಂಡ ಎಂಕ್ ದೇವಸ್ಥಾನಕ್ಕೆ ಪೋಯರುಂಡು ಬಿಕಾಸ್ ಮಂಡೇ ಇರ್ದು ಬೊಕ್ಕ ಯಾನ್ ಕಂಪ್ಲೀಟ್ಲಿ ಬ್ಯುಸಿ ಆಪೆ ಏತ್ ಬ್ಯುಸಿ ಪಂಡ ನೌ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಓಕೆ ಗೈಸ್ ಅಪ್ಡೇಟ್ ಕೊರ್ಪೆ ನಿಕ್ಲೆಗ್ ಎಂದಾದ ಪಂಡಿತ್ತ ಬಸ್ ಉಂಡು ಯಾನ ಬಸ್ ಪೋಪುನಿ ನಿಕ್ಲೆಗ್ ಪಂಡತ So, successfully missed my bus. Congratulate me. Miss mante bus tila. Seriously. Telepoda vlog mantandilla. Amma appaga battera. Amma bele boditteru. Aru mulpane kaitalola boditteru. Sir gaadi bandaga bus battuna banandilla. Yan bus baiji banandilla. Toonaga. Onji ratsagira ninjanu untantu yappagen baltu meneng bus tikkudu. ಯಾರಂತಂತೂ ಒಂದಿಲ್ಲ ಬಸ್ ಸರ್ತ ಪೋಂದುಂಡು ಯಾನ್ ಪ್ರೂವ್ ಅಂತಂದಿಲ್ಲ ಯಾನ್ ಪ್ರೂವ್ ಅಂತಂದಿಲ್ಲ ಗಾಯ್ಸ್ ದ್ಯಾಟ್ಸ್ ಮೀ ಯುನೋ ನನ್ನ ತುಕ ದಾದ ಅಪ್ಪನ ಓಕೆ ಅಪ್ಡೇಟ್ ಕೊರೊಂದಲ್ಲ ನಿಕ್ಲೆಗ್ ದಾದ ಪಂಡ ಜೋರು ದೊಂಬು ಐಕೊಂಜಿ ಮರ ತಡಿಟ್ಟು ಬತ್ತದು ಇತ್ತೆ ಪೋಪನಕ್ಲೊಂಜಿ ತೂದು ತೆಳ್ತೊಂದು ಪೋಡೆ ನಾನೊಂದು ಆ್ಯಂಡ್ ನನ್ನ ಫ್ರೆಂಡ್ ಕಾಲ್ ಮಂತೆ ಓಲ್ಲ ಪಂಡದು ರಿಕ್ಷಾ ಬತ್ತ ನಾಟಕಲ್ ಹೋಗಲ್ಲ ದೇಳಕಟ್ಟೆಗೆ ಹೋಗೋಣ ಸ್ವಲ್ಪ ರತ್ನ ಸ್ಕೂಲ್ ಹತ್ರನಾ ಅತ್ತ ದಾದಾ ಪಂಡ ವಿಷಯ ಅಲ್ಲೇನ ಮಾತಾಡ್ಬಿಟ್ಟು ಮುಲಿನ್ ಹಾಯ್ ಮನ್ಪ್ಯ ಮಸ್ತ್ ದಿನ ಅನ್ನತ್ತೆ ತೆಂಗುಚ್ಚು ಪರೋಣ್ವ ಐ ಮೀನ್ ಜ್ಯೂಸ್ ಪರೋಣ್ವ ಕುರಿಯ ನಿಂಬೂಸ್ ಪರೋಣ್ವ ದೇವಸ್ಥಾನ ಪೋಯನ ಆ ವ್ಲಾಗ್ ಮಲ್ತಿಚ್ಚಿ ದೇವಸ್ಥಾನ ವ್ಲಾಗ್ ಮನ್ಪುರ ಬಲ್ಲಿ ಆಯ್ತಾ ಅಂಚ ಮಂತಿಚ್ಚಿ ವ್ಲಾಗ್ ಮತ್ತೆ ಮುಲ್ಪಾದ ನಾನು ಸೀದಾ ಪೋಪುನಿ ಐ ಬೊಕ್ಕ ಗೊತ್ತಲ್ಲ వచ్చిన బ్యాంక్ కర్మ రిటర్న్స్ బ్యాక్ నా ప్యాంట్ వచ్చాను అలా ఇంక కూర్చో బ్యాగ్ వచ్చినట అడ్డండి ಈತೆ ಬರ್ಲಿ ಮಾರೆ ಬಂಜಿ ಬಿದ್ದಿದೆ ಪುಲಗ ಬಂಡಲ್ ನಾಯ್ ಬರ್ರಿ ಅಂಚಬ್ರ ಕತೆ ಹೆಂಗಲ್ಲ ನಲ್ಲೊಂದು ಕತೆ ಸುಮಾರು ಬೊಕ್ಕ ಬಂತು ಓಕೆ ಮುಲ್ತರು ಪೋಪ್ ಮುಲ್ಪ ಬ್ಲಾಗ್ ಮಾಡಿ ನಾಚಿಗೆ ಹಾಕ್ಬೋದು ಪಾತ್ರೆ ತುಲೆ ಕ್ಯಾಮಲ್ ಉಂಡು ಕ್ಯಾಮಲ್
ತೋಜುಂಡ ಹೆಂಗೆ ಸತ್ಯ ತೋಜೊಂದಿಜ್ಜಿ ಐ ಮೀನ್ ಎನ್ನ ಕನ್ನಡ ತೋಜುಂಡು ಕ್ಯಾಮರ ದಂದು ದಿಸ್ ಈಸ್ ಬಿಗ್ ಕ್ಯಾಮಲ್ ದಿಸ್ ಈಸ್ ಕ್ಯಾಮಲ್ ಹ್ಯಾವ್ ನೋ ದಿಸ್ ಕ್ಯಾಮಲ್ ಯಾನ್ ಇಂಗ್ಲೀಷ್ ಮಾತಾಡ್ರಾ ಹೆಂಗೆ ಇಂಗ್ಲೀಷ್ ಗೊತ್ತಿಜಪ್ಪ ಶಿ ಕ್ಯಾಮಲ್ ಏತ್ ಝೂಮ್ ಅನ್ಪುಣ್ಯಾನ್ ಕಮ್ಮಿದು 200 ರೂಪಾಯಿದ ಫೋನ್ ನೀನು ಆಮೇಲೆ ಡಿಸ್ಪ್ಲೇ ಮಾಡ ಫೋನ್ ಬರ್ಪುನೇ ಅವೇ ಡಿಸ್ಪ್ಲೇ ಕೆಪಾಸಿಟಿ ಎನ್ನ ಅವ್ವೆಯಾ ಎನ್ನ ಅಂಚಿ ಸ್ಕ್ರೀನ್ ಗಾರ್ಡ್ ಹತ್ತಿ ಪೋರ್ ಅಂಚಿ ಓ ಒಂಜಿ ಏನಂಜಿ ಬ್ಲಾಗ್ ಬಂದ್ಬಿಡ ಪಾತಿರದ ಅದು ನಾ ಒಂಜಿ ರೆಡಿ ಮರ್ತನೆ ಇಂಕ ಮೋಲು ಈ ಕ್ಯಾಮಲ್ ಮರಪಾಯ್ನಿ ಸೊ ಎಂಗಲೆಲ್ಲ ಓದ್ಲ ಪಂಡ ಆ್ಯಕ್ಚುಲಿ ಆಂಡ್ರಾಯ್ಡ್ಲದೇ ತಿನ್ನಲ್ಲ ಐಫೋನ್ಗೆ ಪಾಡೋದು ವಿವಿಡ್ಗೆ ಪಾಡ್ತಿಂದ ಬರಪ್ಪ ಎರಡರ ಇತ್ತೆ ಅದು ಆ್ಯಕ್ಚುಲಿ ಎಂಕಲ್ ಶೂದ ಮೋಚಿಕ್ಕೋದು ಲೂಸರ್ ಐತೆ ಎಂಗಲ್ ಓದ್ಲ ಪಂಡ ಊತನ ಮಾಮೂಲಿ ಪಿಜ್ಜಾ ಹಟ್ ಊತನ ನೇಟಿವ್ ಒಂದು ಯುನಿಕ್ ಕ್ಲಾಸ್ ಕೂಡ ಬಂಕ್ ಅಂತ ಬರ್ತೀನಿ ಬಂಕತ್ತೆ ನಾನು ಕ್ಲಾಸ್ ಮ್ಯಾರ್ನ ಪಪ್ಪ ದೂಲೆ ಬಂಕ್ ಮಲ್ದು ಬರ್ತೀನಿ ನೀರಿನ ಮಗಲ್ ನಮ್ಮ ಪಪ್ಪ ಯೂಟ್ಯೂಬ್ ಅದು ತೂಪು ನಮ್ಮದೆಂತದು ಬಿಸ್ಕಲ್ ಮಿಸ್ ಆಂಡೆ ಎಂಗಲೇನಾ ಪರ್ಸನಲ್ ಎಂಗ್ಲ ಪರ್ಸನಲ್ ಗೈಸ್ ಮೊದಲ ಗೊತ್ತಾ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬೇ ಮಾಡಿ ಜರುಗೋದನ್ನ ಖಾಲಿ ಬಾಯಿಡೆ ಬಂದ್ಬಿಡಿ ಮಕ್ಕಳು ಮಾತಿರಲ್ಲ ಆಲೋಡ್ತಿ ಎನ್ನ ವೀಡಿಯೋ ತೂಪುನೇ ಇಜ್ಜ ವೀಡಿಯೋ ಪೂಜ್ಯ ಇತ್ತ ಸರ್ಚ್ ಮಾಡುಂಡುಲ್ಲೆ ನಾ ಡಿಸ್ಟರ್ಬೆನ್ಸ್ ತಿಂಡಿ ಬರಿಯಾರ ಗೊತ್ತುಜಿ ಫೋಟೋಕ್ಕೆ ರೆಡಿ ಆಪಿರ್ ಕ್ಯಾಮ್ರಾಮ್ಯಾನ್ಸ್ ಮುಂದೆ ಮೋಲ್ದೆತ್ತಲ್ರಪ್ಪ ಆ ಲೆನ್ಸ್ వచ్చారే ಕ್ಲಿಯರ್ ఉండయా ತೂಲಗೆ ಅನನ್ಯ ಅನನ್ಯತ ಪೂಜೆಯ आवता हाँ सेव करो बाय ಅನನ್ಯ ಯಾವ ಸ್ಟೋರಿ ಪಾಡ್ಯಾರ ಹಾಂ ಹಾಯ್ ಗೈಸ್ ಹಲೋ ಗೈಸ್ ಹೌ ಆರ್ ಯು ಗೈಸ್ ಪನ್ನೊಂದುಲ್ಲ ಎಂಗಲ್ ಫುಡ್ ಕೋರ್ಟ್ ಇಡಲ್ಲ ಎಂತಜಿ ಇಂಟ್ರೊಡ್ಯೂಸ್ ಮಾಡ್ತಾನ ಏ ಪಂಡೆ ಡಾಗ್ ಆಲ್ರೆಡಿ ಪಂಡೆ ಫಸ್ಟ್ ಆಹಾ ಏಪಲ ಲಿಪ್ಸ್ಟಿಕ್ ಇಡುವ ಸೇಮ್ ಡೈಲಿ ಏಟ್ ದಕ್ಕೆ ಇರ್ಬೋದು ಇಂಟ್ರೆಸ್ಟೇ ಬೋಲಿ ಎಡಿಟ್ ಮಾಡಿ ಖುಷಿ ಆಗುತ್ತೆ ಫಸ್ಟ್ ಬಳ್ಳಿಂದ ಅವನು ಲಾಸ್ಟ್ ತಲ್ಲ ಕೋರೆಚ್ಚಿ 5 ನಿಮಿಷ ದೊಡ್ಡಡ ಮಾತೇರು ನಂಜು ವ್ಲಾಗ್ ಮಾಡ್ತೀನಿ ಬಾಯ್ ಎವೇ ಸರಿ ಬನ್ನಿಯಾ ಮುಳ್ಳು ಆವಂದುಂಡು ರೆಕಾರ್ಡ್ ಆವಂದುಂಡು ಬಾಯ್ ಬಾಯ್ ಥ್ಯಾಂಕ್ ಯು ಅವ రాయట్లేదు పో పోయా కాసత్తు నీకు బాయ్ జాగ్రత్త
ವಿಡಿಯೋ ಮಲ್ತೊಂದುಲ್ಲ ಈ ವಿಡಿಯೋ ನಾನು ದಾದ ನಿಕ್ಲೆಗ್ ಪನಡೊಂದುಲ್ಲೆ ಪಂಡ ಆಕ್ಚುಲಿ ಎನ್ನ ಕಡೆ ವ್ಲಾಗ್ ಒಂಜಿ ಎನ್ನ ಫ್ರೆಂಡ್ ಅಂತೀವಿ ಅನ್ನೋದು ಆಯಿಷಾ ಮೆಹರ್ ಪಂಡಲ್ನ ಪುದರ್ ಎಂಕಲ್ LKG ಇಡ್ದಿಂಚಲ್ಲ ಎಂಕಲ್ ಬೆಸ್ಟ್ ಫ್ರೆಂಡ್ಸ್ ಆದಿತ್ತ ಸೊ ಅಲ್ನ ಒಂಜಿ ಓನ್ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ದಲ್ಲ ಪಾಲ್ ಕ್ರಾಫ್ಟ್ ಲೈಕ್ ಏನೋ ಕಸ್ಟಮೈಸ್ ಹ್ಯಾಂಪರ್ ಮಲ್ತೊಂದುಲ್ಲ ಅಲ್ಲಿ ಕಸ್ಟಮೈಸ್ಡ್ ವ್ಯಾಲೆಟ್ ಮಲ್ತು ಕೊರ್ಪಲ್ ನಿಕ್ಲೆಗ್ ಅಂಚೆನೆ ಲೈಕ್ ಬ್ರೈಡ್ ಟು ಬಿ ಗ್ರೂಮ್ ಟು ಬಿಗ್ ಮತ್ತೆ ನಮ್ಮ ಡೇಟ್ ಮದ ಬರೆಪತ್ತ ಸೊ ಅಂಚಿನ ಪೂರ ಸುಮಾರು ಆರ್ಟ್ ವರ್ಕ್ ಪೂರ ಮಲ್ತೊಂದುಲ್ಲ ಹ್ಯಾಂಡಿ ಮ್ಯಾಂಡಿ ಪಂಡದಲ್ಲ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಅಲ್ಲಿ ಇನ್ಸ್ಟಾಗ್ರಾಮ್ ಪೇಜ್ ದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ಅಂಚನೆ ಮೂಲೋಲ ಸ್ಕ್ರೀನ್ ಅಲ್ಲ ಇನ್ಸ್ಟಾಗ್ರಾಮ್ ದ ಪೇಜ್ ಪಾಡ್ದುಪ್ಪ ನಿಕ್ಲೆಗೆ ಎರೆಗಾನ್ಲ ಅಲ್ಲ ಪೇಜ್ ದ ಮಿತ್ತ ಇಂಟ್ರೆಸ್ಟ್ ಇತ್ತು ನಾ ನಿಕ್ಲೆಗ್ಲ ಕಸ್ಟಮೈಸ್ ಆದ ಮಲ್ಪೋಡು ನಿಕ್ಲೆಗೆ ಇಷ್ಟ ಇತ್ತು ನಾಡ ನಿಕ್ಲ ಅಲ್ಲೇನು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಇನ್ಸ್ಟಾಗ್ರಾಮ್ ಥ್ರೂ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಅಲ್ಲೇನು ಸೊ ಯಾ ನಿಕ್ಲ ಅಲ್ಲೇ ಒಂಜಿ ಸಪೋರ್ಟ್ ಮನ್ಪೊಡು ನಾನು ಕೇಳೊಂದಿಲ್ಲ ಜಸ್ಟ್ ವಿಸಿಟ್ ಮನ್ಪೊಲಿ ಪೇಜ್ ನಿಕ್ಲೆಗೆ ಇಷ್ಟ ಅವು ನಿಕ್ಲಲ್ಲಿ ಹೆಂಗ ಟೆಕ್ಸ್ಟ್ ಮಲ್ತದ ಕೇಳಲೆ ಪ್ರೈಸ್ ರೇಂಜ್ ಪೂರ ನಿಕ್ಲೆಗೆ ಏತು ಪ್ರೈಸ್ ರೇಂಜ್ ಬೋರ್ಡು ಅಫೋರ್ಡೇಬಲ್ ಆದ ಶೋಕ್ ಮಲ್ತು ಕೊರ್ಪಲ್ ಸೊ ಆತೆ ಅನ್ಪನಂದಿಲ್ಲ